ಎಂತ ಒಂದಿರು ಮಣ್ಣು ಬಂದದ ಇಷ್ಟ ನೀರು ಬಿಟ್ರೆ ಅದಕ್ಕೆ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಏನು ಚೊಲ್ಲಾರು ಮಾತಾರಲ್ಲ ಸೌಖ್ಯಲಾರು ಪಂದೇನು ಇನ್ನೊಂದಿಲ್ಲ ಎಪ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಇನ್ನಿತ್ತ ವೀಡಿಯೋ ಶುರು ಮಲ್ತೊಂದಿಲ್ಲ ಇನ್ನು ಪಾಡ್ಯತೆ ಅಂಚ ಪೂರ ಜನ ಬೇಗ ಲಾಕದಿನಿತ್ತ ಇನ್ನು ವೀಡಿಯೋ ಪೆತ್ತಲೆನ್ ದೆಕ್ಕುನೆದ್ದೆ ಶುರು ಆಂಡ್ ಅದಕ್ಕೊಂದಿಲ್ಲ ಅನ್ನೋದು ಒಂದು ತೂಪನು ಇಂಚ ದೆಕ್ಕುನು ಪಂದೆ ಅಂಚ ಜಿಯಾನ ಕುಲೊಂದು ಮೊಬೈಲ್ ತೊಗೊಂಡು ಇದನ್ನು ಕೆಲಸ ಅನ್ಪಾರ ಪೂಜೆ ಅದಕ್ಕೋಸ್ಕರ ಮೊಬೈಲ್ ಬತ್ತೊಂದು ಕುಲ್ದು ಇಂಚ ನಾನು 2 ಜನ ಅಲ್ಲೇರು ದೆಕ್ಕಾರ ಕೈ ಕಂಜಿತ ಒಟ್ಟು ತಿಂದೆಕ್ಕೊಂದಿಲ್ಲೇರು ಅಂಜ ನೀನು ತೂಕ ಏನ ವೀಡಿಯೋ ಮಲ್ಪರ ಹಾಕೊಂಡು ಏನ ಭಯ ಮುಟ್ಟ ವೀಡಿಯೋ ತಿಕ್ಕೊಂಡು ವೀಡಿಯೋ ಮಲ್ಪರ ಪಂದು ಕೂಡ ಚೆನ್ನಾಗಿ ಪಿಲಿ ವೇಷದಾಕಲು ಬರ್ತೀರ ಅಂಚ ಅವಲಂಜಿ ಎಡ್ಡ ನಿಂಗೆ ವೀಡಿಯೋ ಮಲ್ಪರ ಇದೇ ಒಲ್ಲ ಪೋಪ್ನ ಪ್ಲಾನ್ ಇದ್ದೀನಿ ದಯಪ ನೀನು ಪೂರ ಬಿನ್ನೆರು ಇದೇ ಬರ್ತೀರಿ ಬಿನ್ನೆರು ಬೇಡ ಆಶನಾಕು ಪೂರ ಬರ್ತೀರಿ ಅಂಚ ಅದಕ್ಕೋಸ್ಕರ ನನ್ನೆಲ್ಲ ತಿಳಿ ಮೈಂದು ಉಂಟು ನೆಟ ಕಾಣೆ ಸ್ವಲ್ಪ ಗೆಟ್ಟ ಉಂಟು ವಾರ ಚಳಿ ಉಂಡತೆ ಊರುಳು ಅಂಚ ಬೊಂಬಾಡು ಮಸ್ತ್ ಶೆಕೆ ಮೂಲಿತ್ತು ಚಳಿ ಶುರು ಆತನು ಖುಷಿ ಆಪು ಅಂಚ ಹಾಡಲಾಕದ ಕೆಲಸ ಹಾಕೊಂಡು ಅವು ಕ್ಲೀನಿಂಗ್ ಮಲ್ಪುನ ಬಂದು ಚೆನ್ನೆ ಕುಂತಾರ್ತಲ್ಲ ನಿಂಗ್ಲೇನ ಕೋರಿಗಿತ್ತೆ ಬಲ್ಪ ಇತ್ತೆ ಕಿಲ ತಂದುಂಡು ಈ ಸೈಡ್ ಅಂತ ತುಂಬ ಇದೆ ಆ ಫ್ರೆಂಡ್ಸ್ ಯಾನ ಪೂರ ಕೆಲಸ ತಾಯಿ ಬೊಕ್ಕ ನಿಕ್ಲೇ ತಿಕ್ವೇನ ಪೂರ ಕೆಲಸ ಅದು ರಂಗೋಲಿ ಪಾಡ್ರ ಕೊಲ್ದುನು ಪ್ರತಿ ವರ್ಷಲ ಇಂಕಲ್ ರಂಗೋಲಿ ಪಾಡ ಈ ಸರ್ತಿ ಮುಂಚೆನೆ ರಂಗೋಲಿ ಪಾಡೊಂದಿಲ್ಲ ಈ ಸರ್ತಿ ಆಶೆ ಇಜ್ಜೋಲಿ ಇಂಕಲ್ 3 ಜನ ಒಟ್ಟಿಗೆ ಇಪ್ಪವು ಒಂಜೊಂಜಿ ಡೋರಿಯಲ್ಲಿ ರಂಗೋಲಿ ಪಾಡ್ರ ಅಂದು ಚಾಯ್ಸ್ ಮಲ್ತನು ಪ್ಲೇಸ್ ಎಂಕ್ ರಂಗೋಲಿ ಪಾಡ್ರ ಅದೆಲ್ಲ ಬರ್ಪುಜಿ ಅಂಡೆ ಏನು ಮೊಬೈಲ್ ತೂದು ಪಾಡೊಂದಿತ್ತೆ ಎಂಕ್ ಇಷ್ಟ ರಂಗೋಲಿ ಪಾಡ್ನು ಬೊಕ ಇಂಚ ಪೊರಿಪುನ ಅತ್ತೆ ಪರ್ಬ ಏನಲ್ಲ ಪೊರಿಪುನ ರಂಗೋಲಿ ಪಾಡ್ನು ಪಂಡ ಇಂಗೆ ಮಸ್ತ್ ಇಷ್ಟ ಯಾನು ಬೊಂಬಾಡಿತ್ತಂಡಲ್ಲ ಇಲ್ಲದವಲ್ಲ ರಂಗೋಲಿ ಪಾಡುವ ಇಂಕೊಂಜಿ ದಾದನ ಒಂಜಿ ಮಸ್ತ್ ಖುಷಿ ಆಪುಂಡು ಮನಸ್ಸಿಗೆ ರಂಗೋಲಿ ಪಾಡಿನ ಟೈಮ್ ಮುಟ್ಪುರ ಅಂಚ ಈಗಲೇನ ಕೂರೆ ತೂವೊಂದುಲ್ಲೆ ಏನ ಮಲ್ತೊಂದುಲ್ಲ ಮೋಲೊಂದು ಒಂದು ಅಮ್ಮಲ ಪೊಪ್ಪಲ ಕೈ ಕಂಜಿಲೇನು ಪುರ ದೆಕ್ಕೊಂದುಲ್ಲೇರು ಬೊಕ್ಕ ಎಂಕುಲು 2 ಜನ ರಂಗೋಲಿ ಪಾಡೊಂದುಲ್ಲ ಪಂಡ ಇಲ್ಲದ ಹೊರತ ಪುರ ಕೆಲಸ ಅದು ಇತ್ತ ರಂಗೋಲಿ ಪಾಡ್ನು ಅನ್ನೆ ವೀಡಿಯೋ ಮಲ್ತೊಂದು ಇತ್ತೇರು ಪಿದಾಯಡ್ ಪೂರ ಇಂಚ ತೋಜುಂಟು ನೈತೆ ಖುಷಿ ಆಪುಂಡು ಇಂಚ ಪೂರ ಇಪ್ಪುವತೆ ನಮ್ಮ ಊರುಡು ಮಸ್ತ್ ಜನ ಪೂರ ಒಟ್ಟಿಗೆ ಇಪ್ಪುನ ಖುಷಿ ಆಪುಂಡು ಈನೆಲ್ಲ ಪರ್ಬ ಪೂರ ಸೆಲೆಬ್ರೇಷನ್ ಮಲ್ಪರ ಮೊಬೈಲ್ಡು ಪೂರ ಎಡೆಡ್ಡೆ ರಂಗೋಲಿದ ಡಿಸೈನ್ ಪೂರ ಬರ್ಪುಂಡು ಎಂಕ ಇವು ಈಸಿ ಇತ್ತು ನೈನೆ ನಾಡ್ದು ಪಾಡೊಂದುಲ್ಲೇನು ನಾಂಡು ಡಿಸೈನ್ ಪೂರ ಮಲ್ತುದಾಂಡು ಬೊಕ ಕಲ್ಲರ್ ಪೂರ ಪಾಡ್ನ ಯಾನೆ ಪಾಡ್ನಿ ಎಂಕ್ ಇಷ್ಟ ಉಂಡು ಅವು ಇನ್ನು ಕಲ್ಲರ್ ಯಾನೆ ಉಲಾಯಿ ಪೂರ ಪಾಡೊಂದು ಬತ್ತೆ ಅಮ್ಮ ಒಂತೆ ಅಂಬಿ ಆಡ್ತಿದ್ದಿತ್ತೇರು ಜಾಲ್ದ ಉಲಾಯಿ ಪಂಡ ಇಂಕುಲು ಟರ್ಪಲ್ ಪಾಡ್ದಿತ್ತತೆ ಜಾಲ್ದ ಅಲ್ಪ ಐತ ಉಲಾಯಿ ಮಾತ್ರ ಅಂಬಿ ಆಡ್ತೇರು ಬರ್ಸಾತೆ ಇಡೀ ಜಾಲಗ ಅಂಬಿ ಆಡ್ಪಾರ ಪೋಡ್ಗೆ ಹಾಕೊಂಡು ಬರ್ಸ ಇಜ್ಜಂದ ಟೈಮ್ ಆಡ್ಕೊಂಡು ಇಡೀ ಜಾಲಗ್ಲ ಇಲ್ಲಿ ಇನಿ ಪಾಡ್ಯತೆ ಅಂಚ ಪೂರ ಏನ ಬಳಸಿನ ಪೂರ ಇಪ್ಪುಂಡತೆ ಅವು ಪೂರ ಇನಿ ಎಂಕ್ಲೆನ ಇಲ್ಲಾಡು ಮಲ್ಪೊನು ಇಂಕ್ ಪಿಂಕ್ ಕಲರ್ ಪಂಡ ಮಸ್ತ್ ಇಷ್ಟ ಈಗೇನ ಇಕ್ ಫಸ್ಟಿಗೆ ಪಿಂಕ್ ಕಲರ್ ಚಾಯ್ಸ್ ಮಲ್ತೊಂಡೆ ಐಟ್ ಮೊಬೈಲ್ಡ್ ಬೇತೇನೆ ಡಿಸೈನ್ ಕಲರ್ ಪೂರ ಪಾಡ್ದಿತ್ತೇರು ಎಂಕ್ ಇಷ್ಟ ಪಂದ್ಯನ್ ಪಿಂಕ್ ಕಲರ್ ಮಲ್ತೆ ಪೆತ್ತಲ್ ಬಿಡೊಂದಿತ್ತೀಜ ಪಂಡ ಚಳಿ ಇಲ್ಲತೆ ಐಕ್ಲೆ ಸಪೆ ನೀರು ಪಾಡ್ನಾಗ ಪಂಡ ಚಳಿ ಆಪುನದ ಅದನ್ನ ಅಂಚಿ ಬಲ್ತೊಂದಿತ್ತ ಐಕ್ಲಿಗ್ಲೇನಿ ಪೂಜೆ ಪೂರ ಮಲ್ಪರುಂಡು
ನಾಯಿನ ಅಲ್ಪನೆ ಕಟ್ಟುದುಂಡು ದಯಪಂಡ ఆయన ಬೇತಕೋಡು ಕಟ್ಟುಲೆಕ್ಕ ಇಜ್ಜಿ ಬೇತಕೋಡು ದೊಂಬು ಪೂರ ಬರ್ಪುಂಡ ತೈಕ್ಕೋಸ್ಕರ ರಂಗೋಲಿ ಪಾಡ್ದಾಯ್ ಬೊಕ್ಕ ఆయన ಒಂಜಿ ಬುಡ್ಕ ಬಂದು ಪಾಪ ಆಯಲ ದಾಲ ಮಲ್ತುಜೆ ರಂಗೋಲಿನ ಪೂರ ಹಾಲ್ ಮಲ್ಪರ ಪೋತುಜೆ. ಎನ್ನ ರಂಗೋಲಿ ಎಂಚಾಂಡ ಪಂದ್ ಕಮೆಂಟ್ ಮಲ್ತು ಪಲ್ಲೆ ಬೊಕ್ಕ ಇಲ್ಲ ಲೈಟಿಂಗ್ಲ ಪಾಡ್ದ ತೂಕ ಬಯ್ಯಡ ಬಯ್ಯದ ವೀಡಿಯೋಡು ಮಲ್ಪೆ ಪಗೆಲ್ಡ ಎಡ್ಡೆ ತೋಜತೆ ರಾತ್ರಿ ಲೈಟಿಂಗ್ ಎಡ್ಡೆ ತೋಜುಂಡು ಐಕೋಸ್ಕರ ಮೆಲ್ಲ ಬಲ್ಪೊಡು ಜಿಯಾನ ಅಮ್ಮ ಹ್ಯಾಪಿ ದೀಪಾವಳಿ ಬಲ್ಲೆ ಪಲ್ಲಮ್ಮ ಇಂಚೆ ತಿರ್ಗದು ಬಲ್ಲೆ ಇದು ದೂರ ಇದ್ದಾಡಿ ಜಿಯಾ ನೀನು ಅಲ್ಪ ನೀರ್ಡ ಜಿಯಾನಿಗೆ ಜಿಯಾನ ಫ್ರೆಂಡ್ಸ್ ನಾಗ್ಲು ಒಯ್ದಿರು ಗೊಬ್ಬರ ಖುಷಿ ಆದ ನಿತ್ತೆ ರಕ್ಷಾ ಕೋರು ಕೋರು ಯಾವ ಹೆಚ್ಚೆ ಜಿಂಜ ಅರ್ಚ ಇವಾಗ ನೀಡ ಗೊಬ್ಬೆ ರಮ್ಯಾ ಉಂಡು ರಂಗೋಲಿ ಪಾಡ್ದು ವೆಲ್ಕಮ್ ಹ್ಯಾಪಿ ದಿವಾಳಿ ಪಾಡ್ದು ರಂಗೋಲಿ ಹಾಲ್ ಮಲ್ಪರವಲ್ಲಿ ಜಿಯಾನ ಓಕೆ ಎಂಕುಲು ಮೀದ ಪೂರ ಫ್ರೆಶ್ ಆರ್ ಬರ್ತೇನೆ ಹೊಸ ಅಂಗಿ ಪಾಡ್ದು ಒಂದು ಅಮ್ಮ ಎಂಕ ಗಿಫ್ಟ್ ಮಾಡಿದ್ದೇನೆ ಪರ್ಬೋಗು ಒಂದು ಹೊಸ ಅಂಗಿ ಎಂಕಂತ ಮಸ್ತ್ ಇಷ್ಟ ಅಂಡ್ ಒಂದು ಸಿಂಗಲ್ ಪೀಸ್ ತಲೆಕೊಂಡು ಶೋಕೊಂಡು ಡ್ರೆಸ್ ಶೋಕೊಂಡು ಪುಲ್ಲಿಗೆಲ್ಲ ಒಂಜಿ ಡ್ರೆಸ್ ತಂದಿದ್ರು ತಜಪದ ಪಾಡ್ರ ಮತ್ತೆ ಕೇಂಜಿ ಪ್ಯಾಂಟ್ ಬಣ್ಣ ಇಷ್ಟ ನಿಜ್ಜಿ ಉಂಡು ಪ್ಯಾಂಟ್ ಲಂಗಿರ ಅಜ್ಜಿಯ ನೀರು ಪದ್ದಿಂದು ಅಮ್ಮ ಓ ಆಶಾ ಬಣ್ಣ ಗೇಟ್ ಕನದೊಳ್ದಿದೆ ತಿಂದು ತೊಟ್ಟೆನೆ ಪತ್ತ ಕುಲ್ದು ಆಶಾಲ ಬತ್ತೋಳು ಆಲ ಪಿದ ಇರ್ಲು ಲಂಚ ಏನಿತ್ತೆ ಫ್ರೆಶ್ ಆದಂಜಿ ವಿಡಿಯೋ ಮಾಡ್ತಂದಲ್ಲೇ ಅಂಚ ಕೆಲವು ಗಿಫ್ಟ್ ಬೈದೇನು ಪರ್ಬೋಗುಂದು ಐನು ನನಂಜಿ ವೀಡಿಯೋ ಅಂತ ಜೋಪ ಬೈಯರ್ನ ಪೂರ ಗಿಫ್ಟ್ ಉಂಡು ಇಂಕ್ ಬಂದು ದಿನ್ನೇರ್ಲ ಎಲ್ಲರು ಎಲ್ಲರು ಅದಕ್ಕೋಸ್ಕರ ಈ ಮೇಕ್ ಬೈದೇನು ಪಾತ್ರೆಲ್ಲ ಮೂಜಿ ಬಿಟ್ಟು ಎಲ್ಲ ತಿಂದಿದ್ದ ಇನ್ನು ಪೂರ ಏನ ಫ್ರೆಂಡ್ಸ್ ಮಾತು ಆಶಾಲಿತ್ತೆ ಬತ್ತಲು ಆಶಾ ಬನ್ನಿ ಚಾಲು ಇತ್ತೆ ಬರ್ತಿ ಬತ್ತಲು
ಅಲ್ಲ ಹಸ್ಬೆಂಡ್ ಬೊಕ್ಕ ಬರ್ಪೇರು ಅಂಚ ಮುಕ್ಕುಲ್ ಪೂರ ಮುಲ್ಕೊಳಂಡಿ ಬೇರೆ ಪೂರ ದೀಪ ದೀದ ಅಮ್ಮ ನನ್ನ ನಾಡಂದಿರಿ ನನ್ನ ಅಣ್ಣಿಗೆ ಸೀರೆಗೆ ಆರ್ಲಲ್ಲಿ ಸೀರೆ ತಿತ್ತು ಅಂಚ ನಿಕ್ಕಮ್ಮ ದಿಟ್ಟು ಕೊಡ್ತೀರ ಅದ್ರ ಸೌಂಡ್ ಪಾಡ್ದಿ ಜನ ಅಲ್ಲಿ ಪಾಡ್ಚೋಲ ಅಲ್ಲಿ ಬೊಕ್ಕನಿ ಪಾಡುವಲ್ಗೆ ಆದಿತ್ಯ ಬತ್ತನತೆ ಅಂಚಾದು 3 ಜನಕ್ಕೂ 3 ಡ್ರೆಸ್ಸಿಂಗ್ ಇದು ಅಂತ ಹೆಂಗಲ್ಲ 3 ಜನ ರೆಡಿ ಆದ ಪಾಡ್ಯವೆಲ್ಲ ಸರ್ ಒಂದಿಗೆ ಇದಕ್ಕೋಸ್ಕರ ಅನ್ನೆಲ್ಲ ಇದ್ದೀರ ಅನ್ನ ಹಾಯ್ ಬಲ್ಲಿ ಅಂತ ರಮ್ಯ ಮೂಲ ರೆಡಿ ಆತಳು ನೀರು ಬುಡ್ನಿ ನಾ ಇನ್ನು ಕೂರ ಆಶಾ ಉದ್ಬತ್ತಿ ಆನ ಜಿಯಾನ ಫೋಟೋ ತೆತ್ತಿದೆ ದಾನೆ ಫುಲ್ ಆತನ ಗೇಮ್ ದ ಪೂರ ಪಾಡ್ಯಪುರ ಬಲಸ್ದ ಎಂಕುಲ ಮನಸ್ಪುರ ಆದ್ ಇತ್ತೆ ಚಾಪುರ ಪರ್ದ ಅಂಡ ತೆನ್ನ ಎಂಚಾಂಡ್ ಇಂತ ಪರ್ಬ ಇದ್ದಾನ ಶೋಕಂಡ್ ಮೊಗಲ್ನ 2 ಜನ ಅಂತ ಗೊಬ್ಬನ ಚಾಲುಂಡು ಪೊಸಂಗಿ ನಿತ್ತ ಪರತ್ತಂಗಿ ಮಲ್ತ ಪಾಡುವೆ ನಿಲತ್ತು ಮಣ್ಣುಡ್ ಪುರ ಪಿರೆಲ್ದು ಅಂಚ ಮಾತೆರೆಗ್ಲ ಕುಡೋರ ಪನಂದಿಲ್ಲ ಮಾತೆರೆಗ್ಲ ಹ್ಯಾಪಿ ದೀಪಾವಳಿ ಪನೊಂದು ಇನ್ನಿತ್ತ ಎಲ್ಲಿಯ ವಿಡಿಯೋ ನೀಡಿಗೆ ಏನು ಮಲ್ಪೆ ನೆಕ್ಸ್ಟ್ ದ ವಿಡಿಯೋ ತಿಕ್ಕುವೆ ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತೆರೆಗ್ಲ ಬಾಯ್ ಬಲ್ಲೆ ಆಯ ಗೊಬ್ಬು ನೆಟ್ಟಲ್ಲ ಮಾತೆರೆಗ್ಲ ಬಾಯ್ ನೆಕ್ಸ್ಟ್ ದ ವಿಡಿಯೋ ತಿಕ್ಕ